ಒಂಚಿ ಹಾಂ ಸಾಟರ್ಡೆ ಉಂಟು ಬ್ರಿಟಿಷರ್ ಮೀ ಒಂದಿತ್ತಿನ ನಿಗಲೆ ಕುತೂಹಲಕಾರಿ ಅಂಗುಲ ಬ್ರಿಟಿಷರ್ ಒಂಜಿ ಮೀ ಒಂದಿತ್ತಿನ ಅತ್ತೆ ಸಂತು ಕೆಲವರ ನ್ಯೂಸ್ ತಗೊಂಡು ಮೇಟ್ ಬರ್ಬೇರಿ ಸತ್ಯ ಬ್ರಿಟಿಷರ್ನ ಪೂರ ಬ್ರಿಟಿಷರ್ ನಾಗುಲ್ ದಾನ ತೂತು ಚೇರ್ ಮಾರ್ರೆ ಬ್ರಿಟಿಷರ್ನ ಪೂರ ತೂತೇರಿಗೆ ಸಂತು ದಾನ ತೂತಿ ಬ್ರಿಟಿಷರ್ ನೈಕುಲ್ ದಾಲ ತೂತುಜ ತೂತಿನ ಬೇರೆ ಸಂತು ಕುಟುಂಬದ ಮೇರ್ತ ಬ್ರಿಟಿಷರ್ನ ಕುಟುಂಬದ ಮೇನೆ ಮಂಜಾಲಂಗಿದೆ ಆಯ್ತು ದಾಲ ಡೌಟ್ ಇತ್ತು ನಾನು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಬ್ರಿಟಿಷರ್ನ ಬಗ್ಗೆ ಪ್ರತಿಯೊಂದಿಲ್ಲ ಬಂದ್ವಿ ಬ್ರಿಟಿಷರ್ ಎಂಚೆತ್ತೇರು ಬ್ರಿಟಿಷರ್ ಒಲ್ಪೆತ್ತೇರು ಬ್ರಿಟಿಷರ್ ಬುಧರ್ ಮೆನ್ಷನ್ ಮಲ್ತು ಮಾಡೋದು ಪನೊಂದಿಲ್ಲ ಸಂದೀಪ್ ಬಂದವೆ ಬೊಕ್ಕ ನಮ್ಮ ಉಂಡಿದಾಲ ಬೇಪಾರ ಇತ್ತಂಡ ಈ ಪ್ಲೇಸ್ ಬರ್ತಂಡ ದೇವನ ನೆಟ ಅಲ್ಪ ಅಲ್ಪ ನೆಟ್ವರ್ಕ್ ಪೂರ ನೆಟ ಕರೆಕ್ಟ್ ಅಪ್ಪಂಡ ಆರು ಪನ್ಪಿನಾರ್ನ ಮೂಲೆ ಬೇಪ ಒಂದು ಉಪ್ಪೇರು ಟೈಮ್ ಮಧ್ಯಾಹ್ನ ಕೊಡ್ತು ನೆಟ್ಟೆ ಬುಂಡಿ ಬೇಪಾರ ಬಂಗ ನೆರಳದ ಗೆಸ್ಟ್ ಹೌಸ್ ಬಲೆ ಗೆಸ್ಟ್ ಹೌಸ್ ನಿಂಗೆ ತೋರಿಸ್ಕೊಂಡಲ್ಲ ಗೆಸ್ಟ್ ಹೌಸ್ ತೀರೆ ಹೋಗೋಣ ಎಂಕಿನ ಪೊಡಿ ಬಂದ್ರಿ ಸ್ವಲ್ಪ ಬಲೆ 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 ನಮ್ಮ ಒಂಜಿ ಗೆಸ್ಟ್ ಹೌಸ್ ಉಂಟು ಬಾ ಮೇರೆ ಜಪಾನ್ದಾರ್ 24 ಗಂಟೆ 14 ಗಂಟೆ ಅವಲೇ ಎತ್ತೀನಿ ಈ ಗೆಸ್ಟ್ ಹೌಸ್ ರೆಪ್ಪು ಕಪ್ಪಂಗಿದೆ ಜಪಾನ್ದಾರ್ 14 ಗಂಟೆ ಈ ಗೆಸ್ಟ್ ಹೌಸ್ ರೆಪ್ಪುನಾರ್ ದಾಸಂತು ಕಾಳೆ ಐದರಾಡಿ ಸಾಯಿನಿ ನಮ್ಮ ಕೋಟೆಯನ್ನು ಮುತ್ತಿಗೆ ಹಾಕಿದೆ ಕಟ್ಟೆ ಬಣ್ಣ ನೆತ್ತಿರ ಫುಲ್ ರಸದಿಲ್ಲ ಅಪಗದೆ ನೆತ್ತಿರ ಹೆಚ್ಚಿನ ಜೀನರಿಗೆ ಬೇಟೆ ಓಲ ತೀರ ಸಾಧ್ಯ ಅಜ್ಜಿ ರಾಜಜ್ಜಿ ಎಂಕಲ್ ಕ್ರಿಕೆಟ್ ಇಡ್ಲಾ ಮೆಲ್ಲ ಬಲಿಪುನ್ ಬೇರೆ ನಡುಪುಲ್ಲ ಮೆಲ್ಲ ಪೊಲೆ ಬಾಲ್ ಬದೊಂದು ರನ್ ಕಟ್ಟುಂಡು ಕೆಲವು ಪೂರ ಬಾಂಡೆ ಇಂಚ ವ್ಯೂ ಪಾಯಿಂಟ್ ಫುಲ್ ಕ್ಲೀನ್ ವಿಸಿಬಲ್